ತುಳುನಾಡ ಬಂಧುಲೆಗ್ ನಮಸ್ಕಾರ. ಯಾನ್ ಪುರುಷೋತ್ತಮ ಬಲ್ಯಾಯೆ. ಒಂದು ಎನ್ನ ತುಳು ಬದುಕು ಯೂಟ್ಯೂಬ್ ಚಾನೆಲ್. ಇನಿ ಯಾನ್ ಪಾತೆರೆ ಪೋಪಿನ ವಿಷಯ ಬೆರ್ಮೆರೆ ಅರ್ತಿ ಬಿರ್ತಿದ ಪಿಂಗಾರ ಪೂತ ವಿಶ್ವರೂಪ. ಬೆರ್ಮೆರ್ ಉದಿಪನ ಸಂದಿಡ್ ಬೆರ್ಮೆರ್ ಓಕಾಯಿ ಕೇದಗೆಡ್ ಮರಂಪಾಯಿ ಮಲ್ಲಿಗೆಡ್ ಇಡೀ ಪಿಂಗಾರುಡು ಉದ್ಯ ಬೆಂದರೋ ಪಂಪಿನ ಉಲ್ಲೇಖ ಆರು ಮಲ್ಲಿಗೆಡ್ ಕೇದಗೆಡ್ ಅಂಚನೆ ಇಡೀ ಪಿಂಗಾರುಡು ಉದ್ಯ ಬೆಂದಿನ ವಿವರಣೆ ಕೊರ್ಪುಂಡು. ಸಂತಾನ ಫಲ ಕೊರ್ಪಿನ ಬೆರ್ಮೆರ್ ಸೃಷ್ಟಿ ಮಲ್ಪುನಗ ಇಡೀ ಪಿಂಗಾರುಡೆ ಸೃಷ್ಟಿ ಮಲ್ತೇರು. ಅಂಚನೆ ಬೆರ್ಮೆರ್ಲ ತಾನು ಇಡೀ ಪಿಂಗಾರುಡೆ ಉದಿಪನ ಆಯರ್ಗೆ ಕಲ್ಲಗುಂಡೊಡು ದೇವಲಿಂಗೊಡು ಮುತ್ತಿ ಸತ್ತಿಗೆಡು ಉದ್ಯ ಬೆಂದರೋ ಮುತ್ತಿ ಸತ್ತಿಗೆಡು ಮುಡಿ ಸವಲುಡು ಓಕಾಯಿ ಕೇದಗೆಡು ಮರಂಪಾಯಿ ಮಲ್ಲಿಗೆಡು ಇಡೀ ಪಿಂಗಾರೋಡು ಉದ್ಯ ಬೆಂದರೋ ಪಂದು ಬೆರ್ಮೆರೆ ಸಂದಿಡು ಉಂಡು. ಬೆರ್ಮೆರೆ ಅರ್ತಿ ಬಿರ್ತಿದ ಪೂ ಪಿಂಗಾರದ ಪೂ. ಆರ್ ಇಡೀ ಪಿಂಗಾರುಡೆ ಪುಟ್ಟದಿರೆ ಪಂಪಿನ ಉಲ್ಲೇಖ ಇಡೀ ತುಳುನಾಡ್ದ ದೈವಾರಾಧನದ ಕೊಡಿ ಅಡಿಟ್ ಯಥೇಚ್ಛವಾದ ಪಿಂಗಾರದ ಆರಾಧನ ಪೂವಾದ ಬಳಕೆ ಮಲ್ಪುನೈನು ನಮ್ಮ ತೂಪ. ದೈವಲೆ ಕೈಟಿತ್ತಿನ ಪಿಂಗಾರದ ಪುರ್ಪೋ ಈ ಯೋಗದ ಜಗತ್ತನು ಮಯೋದ ಜಗತ್ತಿಗೆ ಕೂಡಾವು ನೈನ್ ನಮ್ಮ ತೂಪ. ಸಿರಿಕುಲು ಪಿಂಗಾರದ ಪುರ್ಪುನು ಪತೋನ್ನು ಪಂಡ ಸಿರಿಕೊಲೊಟ್ಟುಗು ಮಾಯಡು ಅನುಸಂಧಾನ ಮಲ್ಪುನು ಪಂಡದ ಅರ್ಥ. ಅಂಚನೆ ಪುರ್ಪುನು ಬುಡ್ಪುನು ಪಂಡ ಮಾಯದ ಜಗತ್ತಿಡ್ದು ಈ ಯೋಗದ ಜಗತ್ತಿಗೆ ಬರ್ಪಿನಿಂದ ಅರ್ಥ. ನಮ್ಮ ನಂಬುದಿನ ಸತ್ಯಲು ಕೊರ್ಪಿನ ಪುರುಸಾದನೆ ಈ ಪಿಂಗಾರ. ಬೆರ್ಮೆರು ನಾಗ ಬೆರ್ಮೆರು ಬೊಕ ನಾಗಾರಾಧನೆಟ್ ಈ ಪಿಂಗಾರದ ಪೂತ ಅಲಂಕಾರ ನಮ್ಮ ತೂಪ. ಬೆರ್ಮೆರು ಪಿಂಗಾರುಡೆ ಪುಟ್ಟುದೇರು ಪಂಪಿನೈನು ಇಂದು ಸಾಬೀತುಪಡಿಸುಂಡು. ಭಾರಿ ಪಿರಾಕದ ಪಂಡ ಸುಮಾರು 11ನೇ ಶತಮಾನದ ಕುಂದಾಪುರತ ಕಡ್ರಿ ಪಂಪಿನಲ್ಪ ತಿಕ್ಕಿದಿನ ಶಾಸನಡು ಬ್ರಹ್ಮದೇವರನು ಶ್ರೀ ಸ್ವಸ್ತಿ ಶ್ರೀಮತ್ ಸಿದ್ಧಿಗ್ರಾಮಯ ಸೂತ್ರಧಾರಿ ಪ್ರಾಸಾದ ಚಕ್ರವಾತಿಲ ಅಲಂಕಾರ ಬ್ರಹ್ಮಲಿಂಗ ಭಟಾರಕ ದೇವಂ ಪಂಡಲೇ ಇದೇರು. ಮುಲ್ಪ ಪ್ರಮುಖವಾದ ತೂನಗ ಚಕ್ರವಾತಿಲ ಅಲಂಕಾರ ಪಂಪಿನವು ಬ್ರಹ್ಮಲಿಂಗ ದೇವರನ ಅರ್ತಿ ಬಿರ್ತಿದ ಪಿಂಗಾರಪೂತ ಅಲಂಕಾರ ಪಂಪಿನ ತೋಜಾ ಉಂಡು. ಮೂಲು ಚಕ್ರವಾತಿಲ ಪಂಡ ಪಿಂಗಾರದ ಪೂ ಪಂಪಿನ ಅರ್ಥ. ತುಳುನಾಡೊರ್ಮೆ ಮಾಡ ಆಲಡೆ ನಿಚ್ಚ ಚಿತ್ತೇರಿಲೆಡು ಬೆರ್ಮೆರೆನು ಬೇತೆ ಪೂತ ಬಳಕೆಡ್ದು ಪಿಂಕಾರ ಪೂತ ಅಲಂಕಾರುಡೆ ನಮ್ಮ ಸರ್ವಸಾಮಾನ್ಯವಾದ ತೂಪ. ಬೆರ್ಮೆರೆ ಉರುಲೆನ ಥರೆಟ್ ಪಿಂಗಾರದ ಪುರ್ಪದ ಪಾಲೆಲೆನ ದೀದ್ ಆರಾಧನೆ ಮಲ್ಪುವೆರು. ಜೈನ ಬ್ರಹ್ಮೆರೆ ಕಲ್ಪನೆಡ್ ಬುಲ್ದು ಕುದುರೆ ಸತ್ತಿಗೆ ಕತ್ತಿ ಬೊಕ ಕೈಟ್ ಮಾತುಲುಂಗದ ಫಲನು ಪತೋಂದಿನ ಬೆರ್ಮೆರು ತೋಜಿದ್ದು ಬರ್ಪೇರು. ಮಾತುಲಂಗದ ಫಲನು ಸಂತಾನ ಕೊರ್ಪುನ ಸಂಕೇತದ ಫಲ ಫಂಡದು ಪರಿಗಣಿಸುವೆರು. ತುಳು ಬೆರ್ಮೆರ್ ಆರಾಧನದ ನಿಲೆಟ್ಟು ತೂನಗ ಪಿಂಗಾರದ ಪೂ ಬೊಕ ಗಂಧದ ಗುಳಿಗೆ ಸಂತಾನ ಕೊರ್ಪಿನ ದೈವ ಸಂಕೇತಲು ಪಂಡ್ ಪನೋಲಿ. ಜನಪದೀಯ ನೆಲೆಟ್ಟು ತೂನಗ ತುಳುವೆರೆಗೆ ಪಿಂಗಾರದ ಪೂ ಬಾರಿ ಪವಿತ್ರವಾಯಿನ ಪೂ. ಸಿರಿಪಾಧ್ವನದ ಕಥಾನಕೊಡು ಸತ್ಯನಾಪುರಗು ಸಿರಿನ ಬಂಗಾರದ ಪರೆಲಾದ ಗಂಧದ ಗುಳಿಗೆಡು ಪಿಂಗಾರದ ಪುರ್ಪೊಡು ಬಂಗಾರದ ಅರಿವಾನೊಡು ಜಯವೊಲ್ಲ ಬೆರ್ಮೆರ್ ದೀದ್ ಭೂಮಿಗೆ ಕಡ್ಪುಡಿಯರಿಗೆ. ಸಿರಿಪಾರ್ಧನದ ಬೆರ್ಮೆರ್ ಬೊಕ ನಾಗ ಬೆರ್ಮೆರ್ ಬಿರ್ಮಾಳ್ವೆರಿಗೆ ಸಂತಾನ ಫಲ ಕೊರ್ನಗ ಪಿಂಗಾರದ ಗೊಂಚಲಾದ ಕೊರ್ಪುನೈ ನಮ್ಮ ತೂಪ. ಪಾರು ಪಡಿಲ್ ಬೂರ್ದಿತ್ತಿನ ಲಂಕೆ ಲೋಕನಾಡದ ಆದಿಕೋಡಿನ ಬಿರ್ಮಾಳ್ವೆರ್ ಜೀರ್ಣೋದ್ಧಾರ ಮಲ್ತಿ ಬೊಕ್ಕ ಆಲಡೆದೆದುರು ದೈವಲೆನ ದರ್ಶನವ ನಡಪುಂಡು. ಈ ಸಂದರ್ಭಡು ಪಾತ್ರೆನ ಮೇಟ್ ಬೆರ್ಮೆರ್ ಆವೇಶ ಆಪುಂಡು. ಅವಾಗ ಬಿರ್ಮಾಳ್ವೆರು ದೈವದೆದುರು ಭಯಭಕ್ತಿಡ್ ಕೈ ಮುಗಿತದು ತನಕೊಂದಿ ಸಂತಾನ ಫಲನು ಕೊರಡೂ ಪಂಡು ಪಚ್ಚಿಡದ ಸೆರಗನ ಕೈಟ್ ಪತೊಂದು ನಟ್ಟುವೆರು. ಅವಾಗ ಬೆರ್ಮೆರೆ ಪಾತ್ರಿ ಮೇಟ್ ಆವೇಶವಾದ ಇನಿ ನಿಕ್ ಯಾನ್ಲ ನಾಗ ಬೆರ್ಮೆರ್ಲ ಸೇರ್ದು ಸಂತಾನ ಫಲ ಕೊರ್ಪ ಈ ಪುದೆತಿನ ಪಚ್ಚೆಡದ ಸೆರಂಗಡ್ ಗೆತೊನುಲಾ ಪಂಡ್ ಆಶೀರ್ವಾದ ಮಲ್ಪುವೆರು. ಮುಲ್ಪ ನಮ್ಮ ತೂಡಾಯಿನ ವಿಷಯ ಸಂತಾನ ಫಲನು ಕೊರ್ನಗ ಬೆರ್ಮೇರು ಮಾತ್ರ ಕೊರ್ತಿಜೇರು. ಬೆರ್ಮೆರು ಬೊಕ ನಾಗ ಬೆರ್ಮೆರ್ಲ ಸೇರ್ದು ಸಂತಾನ ಫಲನು ಕೊರ್ತೇರು. ಲಂಕೆ ಲೋಕನಾಡದ ಆಲಡಿಪ್ಪುನ ಮೂಲನಾಗನೆ ನಾಗ ಬೆರ್ಮರ್ ಆದಿಪ್ಪುನ ಸಾಧ್ಯತೆ ಉಂಡು. ಮುಲ್ಪ ಪೊದೆತಿನ ಸೆರಂಗಡ್ ಬಿರ್ಮಾಳ್ವೆರು ಬೆರ್ಮೆರ್ ಬೊಕ ನಾಗ ಬೆರ್ಮೆರ್ ಕೊರ್ತಿನ
ಪ್ರಸಾದ ಪಿಂಗಾರದ ಪೂತ ಗೊಂಚಲು ಬೊಕ ಗಂಧದ ಗುಳಿಗೆ. ಈ ಪ್ರಸಾದಡು ಬಿರ್ಮಾಳ್ವೆರು ಪೊಣ್ಣು ಬಾಲೆ ಪುಟ್ಟಿನವು ಭಾರಿ ವಿಶೇಷವಾಯಿನ ದೇವೇಚ್ಛೆ. ಆ ಪುಣ್ಣು ಬಾಲೆಗೆ ಸಿರಿ ಅಕ್ಕೆರಸು ಸಿರಿ, ಸತ್ಯನಾಪುರದ ಸಿರಿ, ಸತ್ಯಮಾಲೋಕದ ಸಿರಿ, ಸತ್ಯದ ಮಗಲು ಸಿರಿ ಪಂಪಿನ ಬೇತೆ ಬೇತೆ ಪುದಾರಡು ಲೇದೇರು. ಬೆರ್ಮೆರು ಭೂಮಿದ ಮಿತ್ ಲೋಕಡುಪ್ಪುನ 7 ಸಿರುಕುಲೆನು ನ ಜಾನಗ ಜನಪಗ ದಾರಗ ಗಣಪಗ ಉಮ್ಮಗ ಮೈಯಗ ಮೈಸಗ ಪಂಪಿನ 7 ಸಿರುಕುಲೆನು ಐಟು ಒರ್ತಿ ಮೈಯಗ ಸಿರಿನು ಪಿಂಗಾರದ ಪುರ್ಪ ಮಲ್ತದು ಬಿರ್ಮಾಳ್ವರೆಗೆ ಕೊರಿಯರಿಗೆ. ಈ ಪಿಂಗಾರದ ಪುರ್ಪಡು ಸತ್ಯಮಾಲೋಕದ ಸಿರಿ ಪುಟ್ಟಿಯೋಳಿಗೆ. ಬಿರ್ಮೋಳರು ದೈವ ಕೊರ್ತಿನ ಪಿಂಗಾರದ ಬಕ ಗಂಧದ ಪ್ರಸಾದನು ಭಕ್ತಿಗೆ ತೊಂದು ಸತ್ಯನಾಪುರದ ಅರಮನೆಗೆ ಬತ್ತದು ಐನು ಬಂಗಾರದ ಹರಿವಾನೊಡು ದೀದು ಕಲ್ಲ ಕಲಂಬಿಡು ದಿಯರಿಗೆ. ಮನದಾನಿ ಕಲ್ಲ ಕಲಂಬಿದು ಲಾಯ್ಡ್ ಬಾಲೆ ಬುಲಿಪುನ ಸ್ವರಕ್ಕೆ ಎಂಡೆಗೆ ಅಜ್ಜಿಯರು ಕಲಂಬಿದ ಬಾಯಿ ದಿತ್ತದು ತೂನಾಗ ಪಿಂಗಾರದ ಪುರ್ಪ ಅರಳದು ಐಟ್ ಪೊರ್ಲುದ ಪೊಂಡು ಬಾಲೆ ಬಿಳಿತೊಂದು ತಿಳಿಗೆ. ಪಿಂಗಾರದ ಪುರ್ಪ ಬಗ ಗಂಧದ ಗುಳಿಗೆ ವಿಶೇಷವಾಯಿನ ಅರ್ಥವುಂಡು. ಸಿರಿ ಅಲೌಕಿಕವಾದ ಪುಟ್ಟಿದಿನ ಪೊಣ್ಣು ಮಗಲು ಆಲು ಆಣಬಕ ಪೊಣ್ಣನ ಸಮಾಗಮಲು ಪುಟ್ಟಿದಿನ ಆಲತ್ತು ಅಂಚಾದು ಆಲ ದೈವತ್ತುಗೆ ಏದಿನ ಪೊಣ್ಣು ಮಗಲು. ಈ ಕಾರಣಡು ಆಲ ಎಲ್ಲೆಡ್ದು ವಿಶೇಷವಾಯಿನ ದೈವಿಕ ಶಕ್ತಿ ಇತ್ತಂದು ಆಲು ಪಿಂಗಾರದ ಪೂ ಬೊಕ್ಕ ಗಂಧದ ಗುಳಿಗೆಡು ಪುಟ್ಟಿಯೋಳು. ಈ ಪ್ರಸಾದನು ಎಂಕುಲು ವಿಶ್ಲೇಷಣೆ ಮಲ್ಪುನಗ ಅವು ಆಣುಬಕ ಪೊಣ್ಣು ಪಂಪಿನ ಸಂಯುಕ್ತ ಶಕ್ತಿಯೆಡೆ ಸೇರುಂಡು ಪಂಪಿನವನು ತೆರೆಯೋನಲಿ. ಪಿಂಗಾರದ ಪೂ ಪೊಣ್ಣಾಂಡ ಗಂಧದ ಗುಳಿಗೆ ಆಣು ಸಂಕೇತ ಪಂಡು ಪನೋಲಿ. ಬೆರ್ಮೆರ ಆಳ್ವೆರಿಗೆ ಈ ರಡ್ಡು ಪ್ರಸಾದನು ಒಟ್ಟು ಕೊರ್ತೇರು. ನನೊಂಜಿ ಆಯಮಡು ತೂನಾಗ ಗಂಧದ ಗುಳಿಗೆ ಬೆರ್ಮೆರ್ ಪಂಡು ತೆರಿಂಡ ಪಿಂಗಾರದ ಪುರ್ಪನು ನಾಗಬೆರ್ಮೆರಂದು ತೆರೆಯೋನಲಿ. ಈ ಕಲ್ಪನೆಯನ್ನು ನಲಲಾತ್ ಆಳವಾದ ಅರ್ಥ ಮಲ್ತೊನ್ನಾಗ ಬೆರ್ಮೆರ್ ಆರಾಧನೆಯನ್ನು ಆನುಬಕ ಪೊಣ್ಣು ಪಂಪಿನ ಸಂಯುಕ್ತ ಶಕ್ತಿಯಾದ ನಾಗಮಂಡಲೋಡು ಆರಾಧನೆಗೆ ತೋನ್ನೈನ ನಮ ತೋಲಿ ಅಂಚಾದು ಆ ರಡ್ಡು ಶಕ್ತಿಲು ಒಂಜಾದ ಸಿರಿನ ಪುಟ್ಟುಗೋ ಕಾರಣವಾತ. ಅಂಚಾದು ತುಳುನಾಡ್ದ ನಾಗಬೆರ್ಮೆರ್ ದೇವಸ್ಥಾನೊಲೆಟ್ ಕೊರ್ಪಿನ ಗಂಧಲ ಬಕ ಪಿಂಗಾರದ ಪ್ರಸಾದನು ಈ ಆಯಾಮಡು ದೈವತ್ತದ ನೆಲೆಟ್ ಎಂಕುಲು ಅರ್ಥ ಮಲ್ತೋನಲಿ. ನನ್ನ ತುಳುನಾಡದ ಬಯಕೆದ ಆಚರಣೆಡ್ ಪಿಂಗಾರ ಪೂಕು ಭಾರಿ ಮಹತ್ವ ಉಂಡು. ತುಳು ಪಾಡ್ದೋನಲೆಟ್ಟು 7 ತಿಂಗಳು ಬಯಕೆದ ಮದ್ಮೆ ಕರಿಯೋಡಾಂಡೆ, ಪೂ ಮುಡಿತದು ಪೂತ ಮದ್ಮೆ, ಪೊರಿ ಪೊತ್ತುದು ಪೊರಿತ ಮದ್ಮೆ, ಅಡ್ಡೆ ಸುಡುದು ಅಡ್ಡೆ ಸಮ್ಮಾನ ಆವಡಾಂಡ್ ಪಂಪಿನ ಮಾಹಿತಿ ಬರ್ಪುಂಡು. ಅವತ್ತಂದೆ ಹೊಸ ಪಟ್ಟೆ ಸೀರೆ ತುತ್ತಾಯರು, ಪೂ ಮುಡಿಪಾಡೆಯರು, ಬಂಗಾರದ ಸಿಂಗಾರ ಮಲ್ತೆರು, ಬೊಳ್ಳಿಡು ಬೊಳ್ಳನೆ ಮಲ್ತೆರು, ಮುತ್ತುರು ದೇಶ ಪಾಡಿಯರು, ಪಕಲೋಡು ಆರತಿ ಮಲ್ಪಾಯರು ಇಂಚಿತ್ತನ ತುಳುನಾಡ್ದ ಬಯಕೆದ ಆಚರಣೆಟ್ ಪೂ ಮುಡಿತದು ಪೂತ ಮದ್ಮೆ ಪಂಪನ ವಿಚಾರುಡು ಬೇತೆ ಪೂ ಇತ್ತಂಡಲ ಪಿಂಗಾರದ ಪೂತ ಒಂಜಿ ಪಾಲೆನು ತರೆಕೆ ದೀಪಿನವು ಕಡ್ಡಾಯವಾದುಂಡು. ಪಿಂಗಾರ ಸಂತಾನ ಫಲ ಕೊರ್ಪನ ಸಂಕೇತವಾದ ಬಂಜಿನಾಲೆಗೆ ಪಿಂಗಾರದ ಪೂನು ಮುಡಿಪಾವೇರು. ಪಿಂಗಾರ ಜಾನಪದೀಯ ನೆಲೆಟ್ ಎಡ್ಡೆ ಮರ್ದು ಬೊಕ ಐನ್ ತರೆಟ ದೀಪುನ ಐತ ಮಿತ್ತು ಅವು ಬಾರಿ ತಂಪು ಬೊಕ ಮಾನಸಿಕ ಸ್ಥಿಮಿತನು ಕನ್ಪುನ ಪೂ ಪನ್ಪುನೈನ್ ನಮ ತೆರೆಯೋನಲಿ. ಅಂಚಾದು ಬಂಜಿನಾಲೆಗೆ ಪಿಂಗಾರದ ಪೂ ನೆತ್ತಿಗೆ ಬಾರಿ ಎಡ್ಡೆ ಅಂಚನೆ ಬಾಲೆಗ್ಲ ಅಪ್ಪೆ ಮಾನಸಿಕವಾದ ದೃಢತೆಡ್ ಇಪ್ಪುನವು ಬಾರಿ ಅಗತ್ಯವಾದುಂಟು. ತನ್ನ ದೇವಿ ಆರಾಧನದ ನೆಲೆಟು ತುನಾಗ ದೇವಿ ವಿಗ್ರಹದ ತರೆತ ಮಿತ್ತು ಪಿಂಗಾರದ ಗೊಂಚಲದ ಪಾಲೆಲಿನ ತುಪ್ಪ ಶಕ್ತಿ ರೂಪಿಣಿ ಮಹಿಷಬಕ ಚಂಡಮುಂಡ ಸಂಹಾರಿಣಿ ಐನ ದೇವಿ ಇಂಚಿತಿನ ರಕ್ಕೆಸೆರೆ ಕೆರ್ತಿನ ಆದಿಮಾಯನ ಉಗ್ರ ರೂಪಗೂ ಪಿಂಗಾರದ ಪುರ್ಪೋಡ್ದು ಶಾಂತ ಮೂರ್ತಿಯಾದ ಭಕ್ತರಿಗೆ ತೋಜಾವೇರು. ಅಂಚನೆ ನಾಗ ಅಂಶದ ದೇವತೆಲೆನು ಪಿಂಗಾರದ ಪುರ್ಪೋಡು ಅಲಂಕಾರ ಮಲ್ಪನವು ನಮ ತೂಪ ಪೇರ್ದ ತನು ಮೈಪುನ ಏತ ಅಗತ್ಯನೋ ಆತೆ ಅಗತ್ಯೋ ನಾಗಾರಾಧನೆಡು ಬಳಕೆ ಆಪನ ಪಿಂಗಾರದ ಪೂ. ನಾಗಮಂಡಲವು ಬೊಕ್ಕ ಡಕ್ಕಬಲಿತ ಆರಾಧನೆಟ್ ಪಿಂಗಾರದ ಪೂನು ರಾಶಿ ರಾಶಿ ಪಾಡ್ದು ಆರಾಧನೆ ಮಲ್ಪವೇರು. ನಾಗದರ್ಶನ ಬೊಕ್ಕ ಬೇತೆ ಬೇತೆ ದೈವಲನ ದರ್ಶನಗೂ ಪಿಂಗಾರ ಪೂನು ಬಳಕೆ ಮಲ್ಪುವೇರು. ಪಿಂಗಾರದ ಪುರ್ಪೋ ಪತೊಂದೆ ಜೋಗೋರ್ದು ಮಾಯಗೋಪೋದು ದೈವಲು ಅಭಯದ ನುಡಿನ ಕೊರ್ಪೇರು. ಪಿಂಗಾರ ಒಂಜಿ ಅತ್ಯದ್ಭುತ ಜಾನಪದೀಯ ಮರ್ದು ಪಂಪಿನ ಭಾರೀ ವಿಶೇಷವಾದುಂಡು. ಬಲ್ಯಾಯ ಸಮುದಾಯದ ವೇದೇರ್ನಕಲು ಪ್ರಯೋಗಶೀಲರಾದ ಕೆಲವು ಗಿಡಮೂಲಿಕೆನ ಬಳಕೆ ಮಲ್ತೊಂದು ಮಾನಸಿಕ ಸೀಕನ ನಿವಾರಣೆ ಮಲ್ತೊಂದಿತ್ತೇರು. ಅಕ್ಲೆನ ಮಾನಸಿಕ ಚಿಕಿತ್ಸೆಡ್ ಪಿಂಗಾರೋ ಭಾರೀ ಅಗತ್ಯವಾಯಿನ ಒಂಜಿ ಮೂಲಿಕೆ. ಅಕ್ಲೆನ ಮರ್ತದ ಲೋಕಡು ಗರುದಪ ತಾಳಬೇರು ನೋಳಿಸರ
ಈಶ್ವರಬಳ್ಳಿ, ನಿರ್ವಿಷ ಬೇರು, ರಾವಿಜ, ಕಿಸ್ಕಾರ, ಎಕ್ಕಮಾಲೆ, ಕೊಡಿತ್ವ, ಭದ್ರಮುಷ್ಟಿ, ಚಿತ್ರಮೂಲ, ನೆಲತಾಳಿ, ನನ್ನಾರಿ, ಪಚ್ಚೆತೆನೆ, ಏಕನಾಯಕ ಬೇರು, ಮುದೆಲ್ದಾಂದಿನ ಬೇರು, ಎದ್ರೋಳಿದ ಬೂರು, ಮಂಡಳಿ ಬೂರು ಇಂಚಿತ್ತನ ಬೇತೆ ಬೇತೆ ಮರ್ದಲೆಟ್ ಅಕುಲು ಸೀಕನ ಗುಣ ಮಲ್ತೊಂದಿದ್ದೇರು. ಮೂಲು ಒಂಜಿ ಪ್ರಮುಖವಾಯಿನ ಮರ್ದ ಪಿಂಗಾರು. ಒಂದೇನು ಮಾನಸಿಕ ರೋಗದ ನಿವಾರಣೆಗೆ ದಾರೆದ ಸಂದರ್ಭಡು ಹೆಚ್ಚಾದ ಬಳಕೆ ಮಲ್ಪುವೆರು. ಮಾನಸಿಕ ರೋಗಿಲೆನ ಮರ್ದ ಕೊರ್ದು ಒಂಜಿ ಹಂತಗ ಗುಣ ಆ ಒಂದು ಬನ್ನಾಗ ಅಕ್ಲೆಗ್ ದಾರಾ ಚಿಕಿತ್ಸೆ ಕೊರಡಾಪುಂಡು. ನೆಟ್ ರಡ್ಡ ನಮೂನೆದ ದಾರೆ ಉಂಡು. ಒಂಜಿ ತಕ್ಕರ ದಾರೆ, ಪಂಡ ಅಲೆಟು ಕೊರ್ಪಿನ ದಾರೆ, ಬೊಕೊಂಜಿ ತೆಲಿದಾರೆ. ತೆಲಿದಾರೆಗೆ ಪೌಡಡಾಯಿನ ಗಿಡಮೂಲಿಕಲು ಬೋಡ್ನಾತುವಲ್ಲ. ಆಂಡ ಐಟ್ ತೆಲಿದಾರೆಗೆ ಪ್ರಮುಖ ಮರ್ದ ಪಿಂಗಾರೋದ ಪುರ್ಪು. ತೆಲಿದಾರೆಗೆ ಸುಮಾರು ಒಂಜಿ ಕೊಡಪಾನದಾತ ತೇಲಿ ಬೊಕ್ಕ ಮಲಮಲ್ಲ ನಾಲೈನ್ ಪಿಂಗಾರೋದ ಗೊಂಚಲನ್ನು ಪಾಡೋಡಾಪುಂಡು. ದಾರೆಗೆ ಪಾಡುನ ನನೊಂಜೆ ಮರ್ದು ಶ್ರೀಗಂಧ ಪಂಡ ಗಂಧ ಮೂಲೆಂಕುಲು ಪಿಂಗಾರದ ಪುರ್ಪ ಬೊಕ್ಕ ಗಂಧದ ಗುಳಿಗೆದ ಅವಶ್ಯಕತೆಯನ್ನು ತೂವಲಿ. ಅಂಡ ಮುಲ್ಪ ಅವು ಸಂತಾನ ಕೊರ್ಪಿನ ಮೂಲಿಕೆ ಅತ್. ಈ ದಾರೆನ ಒಂಜಿ ವಾರೋ ನಡು ನೆತ್ತಿಗೆ ಪತ್ತೋಡಾಪುಂಡು. ಮನಸ್ಸದ ಸ್ಥಿಮಿತಗು ದಾರೆ ಭಾರಿ ಅಗತ್ಯ. ಮನಸ್ಸು ಕಲಂಕ ನೀರ್ದ ಲೆಕ್ಕ ಆದಿತ್ತಂಡ ಐನು ತಿಳಿವಿನ ಲೆಕ್ಕ ಮಲ್ಪ ನಾವು ಈ ಪಿಂಗಾರು. ಮಾನಸಿಕ ರೋಗಿನ ಪಾತೆರ ವರ್ತನೆ ನೆಟ್ ಸಂಪೂರ್ಣ ಬದಲಾಪುಂಡು ಪಂಪು ನಾವು ಒಂಜಿ ಬಾರಿ ವಿಶೇಷವಾಯಿನ ಮಾಹಿತಿ. ಪಿಂಗಾರದ ನನೊಂಜಿ ಬಳಕೆ ಧೂಮ ಚಿಕಿತ್ಸೆಡು. ಕೆಲವು ಸಂದರ್ಭಡು ಮಾನಸಿಕ ರೋಗಿಗೆ ರೋಗ ಸಂಪೂರ್ಣವಾದ ಗುಣವಾದಿತ್ತಂಡಲ್ಲ ಆಗ ನೆನಪು ಬರ್ಪುಜಿ. ಪಿರದ ನೆನಪು ಬರಡಾಂಡ ನೆಕ್ ಧೂಮ ಚಿಕಿತ್ಸದ ಅಗತ್ಯವುಂಡು. ಈ ಧೂಮ ಚಿಕಿತ್ಸೆಗೆ ಬಳಕೆಯಾಪಿನ ಗಿಡಮೂಲಿಕೆಟ್ ಬಡಕಾಯಿ ಪೋತಿನ ಕಾಸರಕದ ಮರದ ಬೇರು ಬೊಕ್ಕ ಪಿಂಗಾರದ ಪುರ್ಪ ಪ್ರಮುಖವಾಯಿನವು. ಕಾಸರಕದ ಮರೋ ಬೊಕ್ಕ ಪಿಂಗಾರೋ ದೈವಾರಾಧನೆ ನೆಲೆಟ್ ಪಾದ ನೆಟ್ ಬರ್ಪುನ ನಮ್ಮ ತೂಪ. ಧೂಮ ಚಿಕಿತ್ಸೆಗೆ ಮಲ್ಪುನಗ ಕಾಸರಕ ಮರತ ಬಡಕಾಯಿ ಪೋತಿನ ಬೇರು ಬೊಕ ಪಿಂಗಾರದ ಪೂತ ಪಾಲೆನು ಬಳಕೆ ಮಲ್ಪುವೆರು. ಮೂಲು ಪಿಂಗಾರದ ಪೂತ ಪಾಲೆನು ತರಕಿದೀದು ಧೂಮ ಚಿಕಿತ್ಸೆನು ಕೊರ್ಪೇರು. ಧೂಮ ಚಿಕಿತ್ಸೆ ಈ ಪುಗೆನು ಪತ್ತೋಡಾಂಡ ತರೆಟ್ ಪಿಂಗಾರದ ಪೂತ ಪಾಲೆದ ಅವಶ್ಯಕತೆ ಉಂಡು. ಒಂದು ಮನಸ್ಸದ ಅಂತರಾಳಗೂ ಪೋದು ಸರಿ ಮಲ್ಪುಂಡು ಪಂಡು ಪನ್ಪೇರು. ಅಪಸ್ಮಾರದಂಚಿನ ಸೀಕ್ಗಳ ಪಿಂಗಾರದ ಪೂತ ಬಳಕೆಯುಂಟು. ಜಾನಪದ ಮರ್ದದ ಲೋಕೊಡು ವ್ಯಾಪಕವಾದ ಬಳಕೆಯಾಪಿನ ಪಿಂಗಾರದ ಮಿತ್ತು ಅಧ್ಯಯನ ಬಗೆ ಸಂಶೋಧನೆಗಳು ಆವಡಾಪುಂಡು. ಕಂಗದ ಮರದ ಪಿಂಗಾರದ ಪೂ ಮಾನಸಿಕ ನಿವಾರಣೆದ ಧಾರಾವಿಧಾನಗಳು ಬಳಕೆಯಾಪಿ ಲೆಕ್ಕನೆ ಸಸ್ಯ ಜಾನಪದ ನೆಲೆಟು ತೂನಾಗ ನಲಲಾತು ಪೂಕುಲು ಪಂಡ ತುಂಬೆ ಕೇಪುಲದಂಚಿನ ಪೂನುಲ ಮರ್ದಗೆ ಬಳಕೆ ಮಲ್ಪುವೆರು. ಎತ್ತ ಮಿತ್ತಲ ಸಂಶೋಧನೆ ಆವಡಾಪುಂಡು. ಹೊಸ ಗುವೆಲ್ದ ಕಲಂಕ ನೀರನ್ನು ತಿಳಿಯು ಲೆಕ್ಕ ಮಲ್ಪುನವು ಕೇಪಲದ ಪೂ ಪನ್ಪುನವು ನನೊಂಜಿ ವಿಶೇಷವಾಯಿನವು. ಕನಂಜಾರುಡುಪ್ಪನ ಶ್ರೀ ಬ್ರಹ್ಮಲಿಂಗೇಶ್ವರ ದೇವರಿಗೆ ಈ ಕೇಪಲದ ಪೂ ಪಂಡ ಬಾರಿ ಅರ್ತಿ ಬಿರ್ತಿದ ಪೂ ಪಂಪಿನ ಪ್ರತೀತಿ ಉಂಡು. ನನ್ನ ಕೇರಳಡು ಗಂಧರ್ವ ಆರಾಧನದ ನೃತ್ಯ ಪ್ರಕಾರನು ಪೂಪಡ ಅಂದು ಪನ್ಪೇರು. ಒಂದು ಪಡ್ಯಾಣಿ ಪನ್ಪಿನ ನೃತ್ಯ ಪ್ರಕಾರದ ಕಡೆಟ ಹಂತಡು ಬರ್ಪುನವು ಆರಾಧನೆ. ಒಂದು ಎಲ್ಯ ಪ್ರಾಯದ ಬೊಕ ಜವಂದಿ ಪೊಣ್ಣುಲೆನು 10 ದಿನ ಗಂಧರ್ವ ಬಾಧೆನು ಬುಡ್ಪಾನವು. ಪೊಣ್ಣು ಪೋದು ಮಲ್ಲ ಆಪಿನ ಸಂದರ್ಭಡು ಮಾನಸಿಕ ವ್ಯತ್ಯಾಸದ ಸ್ಥಿತಿನ ಗಂಧರ್ವ ಬಾಧೆ ಪಣ್ಣದ ಗ್ರಾಮೀಣ ಬಾಧ ಪನ್ಪೇರು. ಮುಲ್ಪ ಪಿನಿಯಲ್ ಪನ್ಪಿನ ಪಾತ್ರಿ ಪಿಂಗಾರದ ಪೂತ ಪಾಲಿನ ಪತೊಂದು ಮಾರಾನ್ ಪಾಟ್ ಪನ್ಪಿನ ಪದ್ಯನು ಪನೊಂದು ಪೂತ ಮಂಡಲುಡು ಸುತ್ತ ದರ್ಶನದ ಲೆಕ್ಕನೆ ನಲ್ಪುವೆ ಗಂಧರ್ವ ಬಾಧೆನು ನಿವಾರಣೆ ಮಲ್ಪುವೆ. ಮುಲ್ಪ ಎಂಕುಲು ಪ್ರಮುಖವಾದ ತೋಡಾಯಿನ ವಿಷಯ ಈ ಗಂಧರ್ವ ಆರಾಧನೆ ಸಿರಿ ಆರಾಧನೆ ನಿರಲು ತೋಜಾವುಂಡು. ಈ ಆರಾಧನೆಟ್ ಪಿನಿಯಲ್ ಪಂಪಿನ ಪಾತ್ರಿ ಸಿರಿ ಆರಾಧನದ ಕುಮಾರ ಲೆಕ್ಕ ತೋಜುವೆ. ಕನ್ಯೆಯರು ಸಿರಿ ಸಂಕೀರ್ಣದ ಸಿರಿಕುಲ ಲೆಕ್ಕ ತೋಜಂಡು. ಅವತ್ತಾಂದೆ ಸಿರಿ ಆರಾಧನೆ ಬಳಕೆಯಾಪಿನ ಪಿಂಗಾರ ಪೂತ ಪಾಲೆರನ್ನು ಯಥೇಚ್ಛವಾದ ನೆಕ್ಕ ಬಳಕೆ ಮಲ್ಪುವೆರು. ಅಂಡ ಮುಲ್ಪ ಪಿಂಗಾರದ ಪೂತ ರಾಶಿದ ಸುತ್ತ ನಲ್ಪುನೋ ವಿಶೇಷವಾದುಂಡು. ಮುಂದೆನು ಪೂಪಡ ಪಂದಲೆಪ್ಪುವೆರು. ಪೂಪಡ ನಾಗಮಂಡ ಲೆಕ್ಕನೆ ಪಿಂಗಾರದ ಪೂತ ರಾಶಿನ ನೇಲ್ಪಾದ ದೀಪೇರು. ಈ ನೃತ್ಯ ಪ್ರಕಾರದ ಆರಾಧನೆ ತೂನಗ ಪಿನಿಯಲ್ ಪಂಪನಕ್ಲು ಕುಮಾರನೆ ಮುಲ್ಪ ಕನ್ಯೆಯರು ಸಿರಿಕುಲೆ ಮಾರಾನ್ ಪಾಟು ಬಕ ಸಿರಿಪಾರ್ದನಕು ದಾಲ ಸಾಮ್ಯತೆ ಉಂಡ ಪಂಪಿನ ಪ್ರಶ್ನೆಗಳಿಗೆ ಸಂಶೋಧನೆ ಮಾತ್ರ ಉತ್ತರ ಕೊರಡಾಪುಂಡು.
ಪ್ರಾಚೀನ ಗಂಧರ್ವ ಆರಾಧನ ಸಿರಿ ನಿರಲನ್ನು ಎಂಕ್ಲು ತೂವಲಿ. ಕೇರಳಡು ಗಂಧರ್ವ ಬಾಧೆ ನಿವಾರಣೆಗೆ ಗಂಧರ್ವ ಆರಾಧನೆ ಮುಖಾಂತರ ಮಲ್ಪೇರ್. ಗಂಧರ್ವ ಆರಾಧನದ ಒಂಜಿ ಮತಾಚರಣೆ ಲೆಕ್ಕ ತೋಜುಂಡು ನೆಕ್ ತಜ್ಞರಾಯಿನ ಪಾತ್ರೆಲು ಉಲ್ಲೇರು. ಸಿರಿ ಆರಾಧನದ ನೆಲೆಟ್ಟು ತೂನಾಗ ಸಿರಿ ದರ್ಶನ ಬೊಕ್ಕ ಗಂಧರ್ವ ಆರಾಧನೆಗೆ ಸಾಮ್ಯತೆ ತೋಜುಂಡು. ಮಾನಸಿಕ ರೋಗ ನಿವಾರಣೆಗೆ ಬೊಕ್ಕ ಮಾನಸಿಕ ದೃಢತೆಗೆ ಕಣಪುನ ವಿಧಾನ ಈ ಆರಾಧನೆ ನಮಕ್ ತೋಜುಂಡು. ಗಂಧರ್ವ ಆರಾಧನೆಗೆ ಪಿಂಗಾರದ ಪೂತ ದೊಂಪನೆ ಪಾಡುವೆರು. ಪಿಂಗಾರ ಪೂತ ರಾಶಿ ರಾಶಿ ಪುರ್ಪನು ದೊಂಪಗು ನೇಲ್ಪಾದ ದೀಪೇರು. ಗಂಧರ್ವ ಆರಾಧನದ ಈ ವಿಧಾನನು ಕನ್ಯೇರನು ಮಂಡಲ ಬರೆದು ಐತ ಮದ್ಯಡು ಕೊಲ್ಲಾವೇರು. ಈ ಮಂಡಲನು ಮಜಿ ಅರಿತ ಪೊಡಿ ಬೊಕ ಕುಂಕುಮಡು ಬರೆಪೇರು. 7 ದಿನದ ಮುಟ್ಟ ಈ ಗಂಧರ್ವ ಬಾಧೆದ ನಿವಾರಣಾ ಆಚರಣೆ ನಡಪುಂಡು. ದಿನಾಲ ಹೊಸದಾದ ಮಂಡಲನ್ನು ಬರೆಪೇರು. ಈ ಮಂಡಲುಡು ಕುಲ್ಲು ದಿನ ಕನ್ಯೇರು ಪಿಂಗಾರದ ಪೂತ ರಾಶಿನ ದೊಂಕುದು ಪೊಡಿ ಪೊಡಿ ಮಲ್ಪುವೆರು. ಇಂದು ದಿನಲಾ ನಡಪುಂಡು ಸುಮಾರು 7 ದಿನದ ಮುಟ್ಟ ನಡಪುಂಡು. ಕಡೆತ ದಿನ ನೆಟ್ಟು ಕನ್ಯೇರು ಬೊಕ್ಕ ಇಲ್ಲದ ಯಜಮಾನಿಲ ಮಂಡಲೋಡು ಕುಲ್ದು ಅಂಚನೆ ಈ ಪಿಂಗಾರದ ಪುರ್ಪನು ಪೊಡಿ ಮಲ್ಪುವೆರು. ಕಡೆಕ್ ಪಾತ್ರೆಲು ಗಂಧರ್ವ ಬಾಧೆನ ನಿವಾರಣೆ ಮಲ್ಪವರು. ಸಿರಿ ದರ್ಶನದಂಚನೆ ಗಂಧರ್ವ ಕನ್ಯೇರು ಪಿಂಗಾರದ ಪುರ್ಪ ಪತ್ತೊಂದು ನಲಿಪುವೆರು. ಒಂದು ಆರಾಧನಾ ತಾಂತ್ರಿಕ ಪ್ರಕ್ರಿಯೆ ಆದುಪ್ಪು. ಈ ಆರಾಧನಾ ವಿಧಾನೋಡು ಬಳಕೆ ಆಪುನ ಪ್ರಮುಖ ವಸ್ತುಲು ಪಂಡ ಒಂಜಿ ವಿಳಕ್ಕು ಪನ್ಪೇರು. ಒಂದು ಬೊಲ್ಪು, ಕನ್ನಡಿ, ವೆತ್ತಿಲ ಪಂಡ ಬಚ್ಚಿರೆ, ಪೂಕೊಲ ಪಂಡ ಪಿಂಗಾರದ ಪುರ್ಪು, ಬೊಕ ನಾಕೊಲ ಪಂಡ ನಾರಿಕೇಲ ಅಥವಾ ಬೊಂಡದ ಗೊಂಚಲು ಪಂಡದ ಅರ್ಥ ಇಂಚಿತ್ತನ ವಸ್ತುಲೇನು ಬಳಕೆ ಮಲ್ಪುವೆರು. ಬೊಲ್ಪು, ಕನ್ನಡಿ, ಬಚ್ಚಿರೆ, ಪಿಂಗಾರದ ಗೊಂಚಲು ಬೊಕ ಬೊಂಡದ ಗೊಂಚಲನ್ನು ಬಳಕೆ ಮಲ್ಪುವೆರು. ನೆಕ್ಕ 4 ವಸ್ತುಲು ಬೋಡಾಪುಂಡು. ಅವು ಬೊಲಂತರಿ ಅರಿಯುಂ ಪನ್ಪೇರು, ಪೊದ್ದೊಲು ಪೊರಿಯುಂ ಪನ್ಪೇರು, ಕೋಲ್ತಿರಿ ಅವು ತಿರಿಯುಂ ಪನ್ಪೇರು, ಬೊಕ್ಕ ತೇಂಗ ಪಂಡ ತಾರಾಯಿ ಕೂಡ 4 ವಸ್ತುಲು ಬೋಡಾಪು ನಾವು ಗಂಧರ್ವ ಆರಾಧನೆಗೆ ಅರಿಯುಂ ಪೊರಿಯುಂ ತಿರಿಯುಂ ಬೊಕ್ಕ ತೇಂಗ ಪಂಡ ಪನ್ಪೇರು. ಅರಿಯುಂ ಪಂಡ ಬೊಲಂತರಿ, ಪೊರಿಯುಂ ಪಂಡ ಪೊದ್ದಲು, ತಿರಿಯುಂ ಪಂಡ ಕೋಲ್ತಿರಿ ಬೊಕ್ಕ ತೇಂಗಂ ಪಂಡ ತಾರಾಯಿ. ಒಂದೇನು ಮಾತ್ರ ತೂನಾಗ ಒಂದೇನು ನಮ್ಮ ಮಾತಾ ತೂನಾಗ ದೇವಲೆನ ಉದೀಪನೋದ ಹೊರತುಡೆ ಪಿಂಗಾರು ಸೃಷ್ಟಿಯಾತನನ್ನು ತೋಜಂಡು. ಪಿಂಗಾರು ದೈವಾರಾಧನೆ ಬೊಕ ನಾಗಾರಾಧನೆ ದೃಷ್ಟಿ ಮಾತ್ರ ಬಳಕೆ ಆಪನತ್ತು. ಅವು ಮಾನಸಿಕ ಬಲ ಬೊಕ ಆತ್ಮಸ್ಥೈರ್ಯ ಕೊರ್ಪುನ ಒಂದು ಅದ್ಭುತ ಮೂಲಿಕೆ ಪಂಡ ನಮ್ಮ ತೂವಲಿ. ದೇವಲು ಕುಮಾರೆ ಸಿರಿಕುಲು ಬೊಕ ನಾಗಾರಾಧನೆಟ್ ವೇದ್ಯರು ಪತೋನುನ ಪಿಂಗಾರದ ಪುರ್ಪೋ ಮೂಜಿ ಮುಕ್ಕಾಲ ಗಳಿಗೆಡು ದೇವಲು ಮಾನೆಚ್ಚಿಡು ಬರ್ಪುನ ಸಂದರ್ಭಡು ಆಧಾರವಾದುಂಡು. ದೈವ ಬೊಕ ನರಮನುಷ್ಯನ ಕೂಡಾವುನ ಮಾಧ್ಯಮ ಈ ಪಿಂಗಾರದ ಪುರ್ಪೊಂದು ಪನೋಲಿ. ಇಡೀ ಪಿಂಗಾರದ ಪುರ್ಪನು ಪತೊಂದು ದರ್ಶನ ಕೊರ್ಪುನವು ದೈವ ಪಂಪಿನ ನುಡಿ ಅಭಯೋ ಇಂಚಿತನೈಕೆ ಪಾತ್ರಿನ ಮಾನಸಿಕ ಸ್ಥಿಮಿತಗೂ ಪೂರಕವಾದುಂಡು. ಅದ್ಭುತ ಜಾನಪದ ಮೂಲಿಕ ಅದುಪ್ಪುನ ಈ ಆರಾಧನಾ ಪೂ ಪಿಂಗಾರದ ಮಿತ್ತು ನನಲಾತ್ ಸಂಶೋಧನೆ ನಡಪುಡು ಪಂಪಿನವು ಎಂಕ್ಲಿನ ಆಶಯ. ಸೊಲ್ಮೇಲು